ಸೊಲ್ಮೆಲು ಇನ್ನಿತ ವ್ಲಾಗ್ನು ಶುರು ಮಲ್ಪುಗ. ಇನಿ ಮೊಸರು ಕುಡಿಕೆ ನಮ್ಮ ತುಳುಟು ದಾದೇಸ್ ದಾದೇಸ್ ಪನ್ಪ ಅವು ಎಂಚಿನ ದ್ವಾದಶಿಯ ದಾದೇಸ ಎಂಚಿನ ಮನೆಗೆ ಸತ್ಯಲ ಗೊತ್ತುಜ್ಜಿ. ಅಂಡ ಅಷ್ಟಮಿದ ಮೊನದಾಯಿ ಮೊಸರು ಕುಡಿಕೆ ಮೊಸರು ಕುಡಿಕೆ ಅಂಚ ನಮಕ್ ಪೂರ ಕೋಡೆ ಅಷ್ಟಮಿಗೆ ಮಾತ್ರ ರಜೆ. ಇನಿ ಮೊಸರು ಕುಡಿಕೆಗೆ ರಜೆ ಇಜ್ಜಿ, ಏರೆಗ್ಲ ರಜೆ ಇಜ್ಜಿ. ಅಂಚ ನಮ್ಮ ಪೂರ ನಮ್ಮ ನಮ್ಮ ಬೇಲೆಗ್ ಶಾಲೆಗೆ ಪೋಪುನಕು ಶಾಲೆಗ್ ಪೂರ ಪೋತೆರ್. ಆಂಡಲ ಒಂಜಿ ಇಲ್ಲಡ್ ಮಲ್ಪುನುಂಡತ ವರ್ಷಗೊರ ದಾದೇಸುಗು ಎಲು ಅಗ್ಗಿಯೊಡೆಗೆ ಒಂಜಿ ದಾದನ ಕ್ರಮ ಉಂಡು. ಎಲು ಅಗ್ಗಿಯೊಡೆ ಇಜ್ಜಿಂಡ ಎಲು ಕುಂಬಾಪುನು ಇಂಚಿನ ನನ ಪನೊಂದಿತ್ತೆರ್. ಎಂಕ್ ಅವು ಮಾತ ಕೆಲವು ನೆನಪುಂಡು, ಕೆಲವು ಆತೊಂಜಿ ನೆನಪಿಜ್ಜಿ, ಒಂಜಿ ಅರ್ಧ ಮರ್ಧ ಗೊತ್ತಿತ್ತಿನ ನಿಕಲ್ಡ ಪನ್ಪುನು. ಅಂಚ ಯಾನ್ ಯಾನ್ಲ ಸಾಲಿಯನ್ಲ ಬೇಗ ಬತ್ತ ಬೇಗ ಪಂಡ ಗಂಟೆ ಒಂಜಿ ನಾಲಾವು ಐದು ಬೇಗತ್ತು ಸಾಲಿಯನ್ ಕೋರಿ ದೆತ್ತ್ ದೀದಿತ್ತೆರ್ ಹೋಟೆಲ್ಡ್ ಫ್ರಿಜ್ಡ್. ಅಂಚ ಇತ್ತೆ ಬನ್ನ ಪೊತೊಂದು ಬತ್ತ ಬಯ್ಯ ಗಾಂಡಲ ಒಂಜಿ ಒಟ್ಟಿಗೆ ಕೋರಿ ಸಾರು ಮಲ್ತುದು ಒಟ್ಟಿಗೆ ಒಂಜಿ ಅಡ್ಡೆ ತಿನ್ಕ ಪಂದ್. ಅಂಚ ಮೂಲು ಒಂಜಿ ಕಿಲೋ ಕೋರಿ ತೀತೆರ್ ಟೈಸನ್ ಕೋರಿ ಅನ್ಪಂತ ಒಂಜೆ ಕಿಲೋ ಯಾವು ದಾಯೆ ಪಂಡ ಖಾಲಿ ಒಂಜಿ ಸಾರು ಮಾತ್ರ ಮಲ್ಪುನು ಅಡ್ಡೆ ತಿನ್ಯರೆ ಬೊಕ ದಾಲ ಮಲ್ಪುಜಿ. ದಾಯೆ ಪಂಡ ಎಲ್ಲೆ ಶುಕ್ರವಾರ ಇನಿ ಬಯ್ಯ ಗುರುವಾರ ಬಯ್ಯ ಮಾತ್ರ ತಿನ್ರೆ. ಅಂಚ ಯಾನ್ ಸುರುಕು ಒಂಜಿ ಕಜಿಪು ಒಂಜಿ ಮಲ್ತೊನ್ವೆ. ಆಯುಷು ಬನ್ನಗ ಕಜಿಪು ಒಂಜಿ ಆಂಡ ಒಟ್ಟಿಗೆ ಒಂಜಿ ಅಡ್ಡೆ ತಿನ್ನೊಂದು ಚಾ ಬರೊಲ್ಯತ ಪಂದ್ ಕುಂಟು ಪೂರ ಅರ್ಧದ ಪೋದಿತ್ತೆ. ಮಿಷನ್ಡ್ ಪಾಡ್ನೆಡ್ದಾತ್ರ ಸಿಟ್ ಔಟುಡೆ ಪಾಡ್ನಲ ನುಂಗುದುಂಡು. ಅಂಚ ಯಾನ್ ದಾದ ಮಲ್ತೆ ಪಂಡ ಸುರು ಕಜಿಪು ಮಲ್ಪೆರೆ ಸುರು ಮಲ್ತೆ. ಬಾಕಿದ ಅಡಿಪುನ ಬೊಕ ಪೂರ ಕೆಲವು ಪೂರ ಬೇಲೆಲು ಉಪ್ಪುನ ಅವೆನ್ ಪೂರ ಸಾಲ್ಯನ್ ಮಲ್ತೊಂದಿತ್ತೆರ್. ಅಂಚ ಆಯುಷು ಬರ್ಪುನೆಡ್ದ್ ಒಂಜಿ ಕಜಿಪು ಆವೊಡು. ಇನಿ ಯಾನ್ ಕಜಿಪು ಎಂಚ ಮಲ್ತೊಂದುಲ್ಲೆ ಪಂಡ ಏಪಲ ನಮ ಈ ಉರ್ದುದ ಅಡ್ಡ್ಯಗ್ ನಮ ಮಸ್ತ್ ತಾರಾಯಿ ಪಾಡ್ದ್ ರೇಸ ಮಲ್ಪ ಸಾರು ಮಲ್ಪುವತ ಅವು ದಾದನ ತಿಗಲೆಸು ತಿನಿಯರೆ ಶೋಕ ಮುರ್ಕ ಮುರ್ಕ ತಿನ್ನೊಲಿ. ಆಂಡ ಬೊಕ್ಕ ಇತ್ತೆ ಮಧ್ಯಾಹ್ನ ತಿಂದಡ ಕಾಂಡೆ ತಿಂದಡ ಬಯ್ಯಾನಗ ಎದೆ ಉರಿ ಬರ್ರೆ ಸುರು ಆಪುಂಡು. ಐಕ್ ಯಾನ್ ಇನಿ ಎನ್ನಿಯೆ ತಾರಾಯಿ ಪಾಡಂದೊಂಜಿ ಸಾರು ಮಲ್ಪುಗ. ತಾರಾಯಿ ಪಾಡ್ಜಿಂಡ ಒಂತೆಲ ಆಪುಂಡು, ಮುಗ್ಗಿಯರ್ಲ ಮುಗ್ಗಿಯುಂಡು. ಬೊಕೊಂಜಿ ರುಚಿಲ ಡಿಫ್ರೆಂಟ್ ಆದ್ ಉಪ್ಪುಂಡು. ಅದೊಂಜಿ ಡಿಫ್ರೆಂಟ್ ಆದ್ ಮಲ್ಪುಗ ಪಂದುಲ್ಲೆ. ಟೈಸನ್ ಕೋರಿಡ್ ಉಂಡತ ಆಯ್ನಾತ್ ನಮ್ಮ ಶೋಕು ದೆಕ್ಕೊಡ. ಟೈಸನ್ ಕೋರಿ ಎಡ್ಡೆ ಅತ್ತಿಗೆ ಇಂಚಿನ ಇಂಜೆಕ್ಷನ್ ಡೆ ಮಲ್ಲಪ್ಪ ಇಂಚಿನ ನನ ಪನ್ಪೆರ್. ಆಂಡ ನಮ ಜಾಸ್ತಿ ಅದು ಮಲ್ಪುನೆ ಟೈಸನ್ ಟೈಸನ್ ಟೇಸ್ಟ್ ಆಪುಂಡು. ಬಾಯ್ಲರ್ ದಾದನ ಆ ಟೈಸನ್ ಮೊನದಾನಿ ಕೊರಿಂಡಲ ಶೋಕ್ ಆಪುಂಡು ತಿನ್ರೆ. ಬಾಯ್ಲರ್ ಅಂಚತ್ ಬಾಯ್ಲರ್ ಮುಖ ಸೆಟ್ಟುಂಡು. ಇತ್ತೆ ಈತ್ಲ ಅರ್ಜೆಂಟ್ ಅಟಿಲ್ ಮಲ್ಪುನು ದಾಯೆ ಪಂಡ ಎಂಕ್ಲ ಕೋಡೆಂತು ಕರ ದರ್ಪುನ ತೂಯರೆ ಪೋತುಜತ. ಅಂಚ ಇನಿ ಆಂಡಲ ಕರ ದರ್ಪುನ ತೂಯರೆ ಪೋಯಿನ ಐಕ್ ಸಾಲ್ಯನ್ಲ ಬೇಗ ಬೇಗ ಕೈ ಕೊಡೊಂದುಲ್ಲೆರ್ ಬೇಲೆಗ್. ಯಾನ್ಲ ಬೇಗ ಬೇಗ ಮಲ್ತೊಂದುಲ್ಲೆ. ಇತ್ತೆ ಮೂಲು ಕೋರಿಗೆ ತಾರಾಯಿ ಪಾಡಂದೆ ಸಾರು ಮಲ್ಪುನು ಪಂಡೆ. ಆಂಡ ಪುಳಿ ಮುಂಚಿಲ ಅತ್ತ್. ಪುಳಿ ಮುಂಚಿ ಮಲ್ತಂಡ ಅಡ್ಡೆ ತಿನ್ಯರೆ ಆಪುಜಿ. ಮೂಡೆಗೊಂತೆ ಸಾರು ಜಾಸ್ತಿಯೇ ಬೋಡು. ಇಜ್ಜಿಂಡ ದೊಂಡೆಡ್ ನುಂಗಿಲಕ ಆಪುಂಡು. ಐಕ್ ದಾದ ಮಲ್ತೊಂದುಲ್ಲೆ ಪಂಡ ಒಂತೆ ಕೊಜಪು ಪೂರ ಪಾಡ್ದ್ ಕೊಜಪು ಒಂತೆ ತಂಪುಲ ಅತ ಕೋರಿ ಹೀಟ್ ಕೊಜಪು ತಂಪು ಸರಿ ಆಪುಂಡು. ಕೊಜಪು ಪೂರ ಪಾಡ್ದ್ ಒಂಜಿ ಇಂಚ ಗ್ರೇವಿ ಮಂತೆ ತೂಲೆ ಇಂದು ಪೂಂಜೆ ಕೋರಿ ತೋಜೊಡು. ಅಂಚ ದಾಲ ಪಸೆ ಇಜ್ಜಿ ಕಜಿಪುಡು ತೂವೊಂದುಲ್ಲರತ. ಇಜ್ಜಿಂಡ ನಮ ಒಂಜಿ ಸಾರು ಮಲ್ತುನ ಮೇಲ್ಡ್ ಏತ್ ಪಸೆ ನೀಂದುಂಡು. ಐಕ್ ಯಾನ್ ಮೂಲು ಒಂಜಿ ಸ್ಪೂನ್ ತುಪ್ಪ ಪಾಡ್ದ್ ಮಿಕ್ಸ್ ಮಂತೆ ಒಂಚೂರಾಂಡಲ ಪಸೆ ಇಜ್ಜಿಂಡ ಕೋರಿದ ಕಜಿಪುಲ ಕಾಪುಜಿ ಅವು ಮೀನ್ದ ಕಜಿಪುಲ ಕಾಪುಂಡು. ಐಕ್ ಬೋಡಾದ್ ಎಂಚಲ ಆಯುಷು ಬನ್ನಗ ಪೂರ ರೆಡಿ ಆಂಡ್. ಅಡ್ಡ್ಯ ಇತ್ತುಂಡತ ಕೋರಿದ ಸಾರ್ಲಾಂಡ್ ಚಾಲಾಂಡ್. ಎಂಚ ಅಮ್ಮ ಸರದ ಕಜಿ ಸೂಪರ್ ರೆಡ್ ಆಪುಜಿ. ನೀ ಪುಳಿ ಸೋಕ ಯಾನ್ ಬಂದು ಮಲ್ತಿದ್ದೆ ಅದೇ ಏಪಲ ತಾರದ ಕಜಿ ತಿಂದು ರೆಡ್ ಆಪುಜಿ. ನೀ ಪುಳಿ ಒಂಜಿ ಸೂಪರ್ ಅತ್ತು ಬೊಕ ಇರೆಗ್ ಮೂಡೆ ತಾರಾಯಿ ಪಾಡ್ದೆ ಮಲ್ತು ಬೊಕ್ಕಲ ತಿಗಲ ಸೂಪರ್ ಅಲ್ಲ ಬೇಗ ದೀದಾತುಂಡು. ಈ ಕೋರಿ ತಿನ್ನೋಡಿ ದಾದ ವಿಷಯ ಅಂತ ಗೊತ್ತಿಜ್ಜಿ. ಓ ಮೊಸರುಡಿಕೆ ದಾನಿ ಕೋರಿ ತಿನ್ನೋಡಿ ದಾದ ವಿಷಯ ಅಂತ ಗೊತ್ತು. ಮೊಸರುಡಿಕೆ ದಾದೇಸ್ ದಾದೇಸ್ ಪನ್ಪೆರ ಹೌದಾ? ದಾದೇಸ್ ಪಂಡ ದಾದ ಗೊತ್ತಿಜ್ಜಿ. ಬೇಗ ಪಿದಡ್ನತ ನನ ಎಲ್ಲ ಗೊತ್ತಿದ್ರೆ ಮಲ್ಲೆ ಬೇಗ ಕರದಾರಿ ಕೊಡು. ಈ ಬರ್ಪು ಜನ ತೂಕನ ಪಣ ಒಂಜೆ ಚಾ ಪೂರ ಪರ್ದಿಂಕುಲಿತ್ತ ಪಿದಾಡಿಯ ತುಲೆ ಮುಗಾಲುಂಡು ಕೋಡೆ ಪೋಯಿನಕಲ ಪೂರ ಚಾನ್ಸ್ ಕರ ತರ್ಪೆರೆ ತುಯೆರ್ ಪೋಯಿನಕಲ ಇನಿ ಬರ್ಸ ಬರ್ಪುಲಕ ತೋಜುಂಡು ಬರ್ಸ ಮಿನಿ ಬತ್ತನ ಎಂಗಲ ಆಸೆ ಪೂರ ನಿರಾಸೆ ಎಂಕುಲು ದಾದ ಆಸೆಡುಲ್ಲ ಪಂಡ ಮುಲ್ಪರ್ದ್ ಕುಡ್ಲ ಮುಟ್ಟ ಲೈನ್ಡ್ ಓಲ್ ಪೂರ ಕರ ತರ್ಪುನುಂಡು ಪೂರ ತೋಂದು ಪೋಡೊಂದುಲ್ಲ ರಾತ್ರೆ ಪದ್ರಡಾಂಡಲ ಮಲ್ಲೆ ಜಿಂದ್ ಕರದಾರಿ ಪಡೆದ ವಿಧಾನ ವರ್ಷ ಮಂಡೆ ವೆಚ್ಚದ ಬೇಡ ನನ್ನ ಕರದಾರಿ ಪರ ಅಮ್ಮ ಹೌದು ಮಲೆ ಹೊತ್ತಿನ ಮಲೆ ಹತ್ತಿರ ದಾದ ಆಲ್ಪಣ ಈ ನಮ್ಮನೆ ಮಲೆ ಮಲೆ ಹತ್ತಿರ ದಾದ ಆಲ್ಪಣ ದಾಲ ಮಲ್ಪರ್ಲ ಅಮ್ಮ ಲೆಕ್ಕದ ಕರ ಮಾಡ್ರಿ ತುಂಬೆದ ಕರ ಕರ್ತಾ ಆಗ್ತದೆ ಅದೇನಿ ಬೊಕ ಸ್ಕೂಲ್ ಇಜ್ಜ ಸ್ಕೂಲ್ ಉರ್ದು ಬತ್ತದ ಒರ್ಚತೆ ಏರ್ ಬೈದಿರಿ ಏರ್ಲ ಬೊಕ ಇನ್ನು ಸ್ಕೂಲ್ ಇಜ್ಜ ಅಣತೆ ಓಡಲ್ ಇತ್ತು ಐನರ ಗಂಟೆಗೆ ಕರದರ್ತಾನೆ ಜೋಕುಲ್ ಬನ್ನಾನೆ ನಾಲರ ಐನ ಪೂಜಾತೆ ಗಂಟೆ ತಾಂಡು ಗಂಟೆ ತಾಜಾ ಇನಿ ಬರ್ಸಲ್ಲ ಇನ್ನಿತ ಫಂಕ್ಷನ್ ಹಾಳೆ ಓಲ್ಲನ ಕೋಡೆಂದು ಗೊತ್ತುಜಿ ಕೋಡೆಲೊತ್ತ ಬರಂದಿನ ಕಿನಿಲೊತ್ತೊಂಬ ಇದ್ದೇರು ಕರದರ್ಪುನ ತೂಪಾಯರೆ ತುಮ್ ಬೀಸ್ ರೋಡ್ಗು ಪೋಪೆರ ನೆನ್ನೆ ಬೀಸ್ ರೋಡ್ ಕೊಯ್ಜಿರ್ ಗಾಡಿ ಇಂಚಿ ತಿರ್ಗಾಯರು ಬೊಕ ಕೊಟ್ಮಣ್ಣದ ಇತ್ತು ಕೊಡ್ತಾನ ಆತ ಒಂದು ಪಂಡ್ಯಾನ ಲಾಸ್ಟ್ ಒಂಜಿ ಹೋಪ್ ಇಕ್ಕಿನಿ ಮಂಡ ತುಂಬೆದ ತುಂಬೆದ ಆತುಂಡು ಅಂದು ಇತ್ತು ಅದೇ ಜಗದೀಶ್ ಪುತ್ತೂರು ನಾವಲ್ಲ ಅಂದು ಅವನಿತ್ತು ನಾ ಅಂದತೆ ರಾತ್ರಿನಾ ಇತ್ತೆತ್ತ ಬೊಕ ಕರದರ್ತದ ಬೋದು ಕುಲ್ಲುನಾತ ಅವ ಅಂದೆ ಇದೇ ಎಂಕ್ಲೇ ಈ ರೋಡೆಲ್ಲ ತಗೊಂಡು ಇವೇ ಚಾದ ಇಲ್ಲಡೆ ಮೂಡೆ ತಿಂದ ಅಲ್ಲೇ ಅಂಚಂಚು ಪೋನ ವರ್ಷ ಕಮ್ಮಿ ಆಂಡು ಗೌಜಿ ಕದ್ರಿಡು ಒಬ್ಬ ತೂಪುನ ಒಂಜಿ ಕರತ ಗೌಜಿ ಕಲರ್ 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 ಕರ ಪಂಡ ದೇವರ ಪೋಯ್ಸಲ ತುಯಿನಿ ಕಲರ್ ಕರನೇ ತುಯಿ ದರ್ತಿನ ತುಯಿನಿ ಹೆಜ್ಜಿ ಮೂಲ ಆತುಜಿ ಓಲು ಮೂಲ ಆತುಂಡು ಆತುಂಡಾ ಯಬ್ಬಾ ಪರಂಗಿ ಬೇಟ್ರೆ ಇಡ್ಲ ಆತುಂಡು ಯಾನ್ ಪಂಡಿಜ ಸ್ಕೂಲ್ ಆತುಂಡು ಯಾನ್ ಪಂಡಿಜ ಆತುಂಡಲ್ಲ ತೋಜುನು ಈ ವರ್ಷ ತೋಜುನು ನಿಜಲ್ಲ ಪೋಯ್ ಸಲ ಇಡೀ ಕರ ತುಯ್ಯರ್ದಿಕ್ಕಿ ನೀ ಸಲ ಹೊಟ್ಟೆ ಕರ ತುಯ್ಯರ್ದಿಕ್ಕು ನೆಂಚಿನೆ ಕರ ತರ್ಪುನ ತುಯ್ಯರೆ ಬರ್ಪೋ ಕೋಡೆ ಬಂಡೆನ ಮೂಜಿ ಗಂಟೆನ ಬೀಸ್ ರೋಡ್ ಬಿಟ್ಟ ಗ್ರಾಸ್ ಪಾಟ್ನ ತೋಜಿನ ಮೂಲ ಆತನಲ್ಲ ಮುಲ್ಪ ಪ್ರೂಫ್ ಪೋಯ್ ಸಲ ನಮಕ್ ಟ್ಯಾಬ್ಲೊಲು ಪೂರ ತುಯ್ಯರೆ ತಿಕ್ಕು ಟ್ಯಾಬ್ಲು ಇಜ್ಜಿ ನೆಕ್ ಟ್ಯಾಬ್ಲು ಇಜ್ಜಿ ಪ್ರೊಸೆಷನ್ ತುಯ್ಯರ್ ತಿಕ್ಕುದುಂಡಿಗೆ ಓಲ ಅವು ಗುಡ್ಲಾಡ ಮಲ್ಲೆ ಟ್ಯಾಬ್ಲು ಇತ್ತೆ ತಿರ್ಗದ ಬೀಸ್ ರೋಡ್ ಪೋಪುಲ ಕಲಿಜಿ ಬೀಸ್ ರೋಡ್ ದಲ್ಲ ಆಂಡೋಡ ಅದೇ ಆಂಡ ಆತುಂಡಿ ತೊಟ್ಟೆ ಕಟ್ಟದಿನಿ ಕರಕ್ ಒಟ್ರಾಸಿ ಎಂಕ್ಲನ್ ಕರ ತರ್ಪುನ ಒಂಜಿ ತೋಜ್ಪಾವಡುಂದ ಇರ ಓಲ್ ಆಪುನುಂದ ಮೂಲು ಅಂತೆದ ಕರ ಕಟ್ಟದೇರು ಅಂತೆ ಜಾನೋಡ ಐಕ್ ಮೇರು ಬಚ್ಚಾವು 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 ಬಚ್ಚಾವುಗೆ ಪಂಡ ಎಂಕ್ಲೆ ಒಂಜಿ ಕರ ತೋಜ್ಪಾಯ ಅಂದ ಆವಡದ ಅದೇ ಮುಲ್ಪ ಪೋನಾಗ ಒಂಜಿ ಅಡ್ಡ್ಯಾರ್ದಲ್ಪ ಒಂಜಿ ಇಂದು ಪೋಂದು ಇತ್ತಂಡು ದೇವೆರ್ನ ಅಂಚ ಅಲ್ವೆನ್ ತೂವೊಂದು ಇತ್ತದ ಒಂಜಿ ಟ್ಯಾಬ್ಲೊಲ ಇತ್ತನ್ ಬೊಕ ಪಿರವುಡ್ ದೇವೆರ್ನ ಇತ್ತನ್ ಅಂಚ ಅಲ್ಪ ಬೊಕ ಆಮೇಟ್ ಇಮೇಟ್ ಪೂರ ಮಸ್ತ್ ಕರಲ ಕಟ್ಟದಿತ್ತೇರು ಆಂಡ ಅವು ಇತ್ತೆ ಅತ್ತಿಗೆ ಬೊಕ್ಕಗೆ ಅಂಚ ನಮ ಒಂಚೂರು ನೆನ್ ತುಯ್ಯರ್ ಉಂತ್ಯ ಬೊಕ ನನ ಸೀದ ತುಕ ದುಂಪೋಯಿ ಇಂದು ನನ ಕುಡ್ಲಾಡು ಪೂರ ಅಂಚ ಅಂಚಿ ಪೋಯಿನದಕ್ಕ ಲೇಟ್ ಲೇಟೇ ಅವು ಅಂಚ ನಮ್ಮ ಇತ್ತೆ ಪೂರ ಕುಡ್ಲ ಮುಟ್ಟ ಪೋಯ ಎಂಕುಲು ಪೂರ ಎಂಕ್ ವೀಡಿಯೋ ಮನ್ಪೆರ ಎಂಚ ಪಂಡ ಎಂಕುಲು ಪೂರ ಅಪೋಸಿಟ್ ಸೈಡ್ ದೂರ ಉಂತುದೆ ತುಯಿಂದೆ ಪಂಡ ಸಾಲಿಯನ್ ಪೋಯರೆ ಉಡು ನಿಜ ಅವು ರಟ್ಟುಂಡು ಬೂರುಂಡು ಉಂಡು ಪನೊಂದು ಅಂಚ ದೂರಡೆ ತೂಯಿನಡ್ದಾತ್ರ ನಿಕ್ಲೆಗ್ ಎಂಕ್ ವೀಡಿಯೋ ಮಂತ್ ತೋಜ್ಪಾಯೆರ ಆಯ್ಜಿ. ಅಂಚ ಇತ್ತೆ ಪೂರ ತಿರ್ಗ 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 ಲಾಸ್ಟ್ಗ್ ಪಿರ ಬರೋಂದುಲ್ಲ. ಪಿರ ಬನ್ನಗ ಕತ್ತಲೆ ಆತುಂಡು. ಅಂಚ ಕತ್ತಲೆಗೆ ಎಂಕುಲು ಪಿರ ಬರೋಂದುಲ್ಲತೆ. ಅಪ್ಪಗ ಎಂಕುಲು ಪೋನಾಗ ತುಯ್ಯತ ಅಡ್ಯಾರದ ಅವುಲ ಅಂಚೆನೆ ಪಿರ ಬರೋಂದುಂಡು. ಅಂಚೆನೆ ಅಲ್ಪ ಒಂಜಿ ರಡ್ಡ್ ಕಡೆಟ್ ಕರಲ ದರ್ಪುನ ಪಿರ ಬನ್ನಗಲ ನಾನು ಪೋನಾಗ ಪಂಡೆದ ಕರ ಕಟ್ಟದಿತ್ತುಂಡು. ಅವು ಪಿರ ಬನ್ನಗ ಎಂಕ್ಲೆಗ್ ತುಯ್ಯರೆ ತಿಕ್ಕುಂಡು. ಅಂಚನೆ ಆ ಪ್ರೊಸೆಷನ್ ಪಿರ ಬರೋಂದಿತ್ತುಂಡು. ಬೊಕ್ಕೊಂಜಿ ದಾದ ಪಂಡ ಬರ್ಸ ಬಾರಿ ಜೋರಿತ್ತು ನಮ್ಮ ತುಂಬೆರ್ದಂಚಿ ಪೋನಾಗ. ಅಂಚಂಚಿ ಪೋನ ಪೋನ ಬರ್ಸ ಒಂಜಿ ಕಮ್ಮಿ ಆಯಿನ ಎಂಕ್ಲೆಗ್ ಈತಾಂಡಲ ಪೋದೀತು ಸುಮಾರು ಕರ ದರ್ಪೆರೆ ತುಯರ್ ತಿಕ್ಕುಂಡು. ದೇರ ಎದುರುಸ್ತಾಯಿ ಪನ್ಪೆರ್ ಅಂಚ ಲೇಟ್ ಆದ್ ಪೋಂಡಲ ಎಂಕ್ಲೆ ಮಸ್ತ್ ಕಡೆಟ್ ಮಾತ್ರ ಕರ ದರ್ಪುನ ತುಯರ್ ತಿಕ್ಕುಂಡು. ಫೈನಲಿ ಇಲ್ಲಾಗ್ ಬತ್ತ. ಗುರುವಾರದ ಬೇಲೆ ಪೂರ ಆದಿತ್ತುಂಡು. ಪಂಡೆತ ಸಾಲ್ಯನ್ ಕೈ ಕೊಡೊಂದಿತ್ತೆರ್ ಇಜ್ಜಂಡ ಬತ್ತದ ಗುರುವಾರದ ರಾಶಿ ಬೇಲೆ ಉಪ್ಪುಂಡು ನಿಕ್ಲೆಗ್ ಗೊತ್ತಿಪ್ಪು. ಬಲೆ ಬಲೆ ಯಾವ ಗಂಟೆ ಪತ್ತಾರ ಆಂಡ್ ಜೋರು ಬರ್ಸ ನಾನಲ್ಲಂತ ಪೊರ್ತುಂದು ಎಂಗಲ್ ಚಂಡಿ ಬುಂಡಿ ಆತ ಬತ್ತಿನೆಟ ಆಂಡ್ ಅಣ್ಣ ಒಂತೆ ಬರ್ಸ ಬುಡ್ನೆಟ ಆತ ಎಂಕ್ಲೆ ತುಯ್ಯಾರ ತಿಕ್ಕಣಿ. ನಮ್ಮಲ್ಪ ಜೋರು ಬರ್ಸ ಇತ್ತು ತೋಜೋಡು ಫುಲ್ ಜಾಲ್ ಬುರ ಚಂಡಿ ಅಂಚ ಬನ್ನಗಲ ಬರ್ಸ ಬರೋಂದಿತ್ತು. ನಾನು ಮಲ್ಲೆಜ ಅಂಚಂಚಿ ಪೋನ ಬರ್ಸ ಬಿಡ್ತು ನಮಗ ಕರ ದರ್ಪೆರ ತುಯ್ಯಾರ ತಿಕ್ಕಣ ತಾವು ಅವು ಒಂಜಿ ಖುಷಿ. ಇಡೆಗ್ ಈ ಬ್ಲಾಗ್ ಎಲ್ಲ ಮುಗಿಪುಗ. ಬಾಯ್.